ನಮ್ಮ ಮಿದುಲು 12 ವಾಟ್ಸ್ ಎಲೆಕ್ಟ್ರಿಸಿಟಿನ ಉತ್ಪತ್ತಿ ಮಲ್ಪೊಂಡು. ಆ ಪವರ್ನು ಪತ್ತೊಂದು ನಮಕೊಂಜಿ ಎಲ್ಲಿಯ LED ಬಲ್ಬುನೇ ಪೊತ್ತವಲಿ. ಅಂಚಿನ ಒಂಜಿ ಸೈಂಟಿಫಿಕ್ ತಂತ್ರಜ್ಞಾನ ನಮ್ಮ ಮಿದುಲುಡು ಇಪ್ಪುಂಡು. ನಮ್ಮ ಕಣ್ಣಡು ನೇರವಾದ ತೂಯಿನ ವಸ್ತುಲೇನು ಹೌದಾದ ಐತ ವಿಷಯ ಎಂಚಿನ ಪಂದು ತಿರಿಪಾಯರೆ ಮಲ್ಲ ಸಕಾಯ ಮಲ್ಪುನು ಮಿದುಲು ಪಂದು ನಮಗೆ ಮಾತ್ರೆಗಳ ಗೊತ್ತಿತ್ತಿನವೆ. ಅಂಡ ನಮ್ಮ ಮಿದುಲು ಏತ್ ಬೇಗ ಕೆಲಸ ಮಲ್ಪುಂಡು ತೂಲೆ ಅವೇ ಮೂಲು ಮುಖ್ಯ ವಿಷಯ. ಈ ಮಿದುಲು ಕೆಲಸ ಮಲ್ಪುನ ಸ್ಪೀಡಿನ ತಿರಿಯೋನೆರೆ ಮೂಲು ಎನ್ಮ ಫೋಟೋನು ನಿಕ್ಲೆ ಎದುರು ಕೊಡ್ತಾರೆ. ಈ ಫೋಟೋ ತೂನಾಗ ಸಾಮಾನ್ಯವಾದ ನಿಖಲ್ ದಾದ ಆಲೋಚನೆ ಮಲ್ಪುವುದು. ಒಂಜಿ ಆಫೀಸಡ್ ಆನು ಪೊನ್ನು ಅರಾದ ಪತ್ತದೇರು ಆನು ಉಂತುದೆ ಪೊನ್ನು ಕುಲ್ಲುದಲ್ಲಿ ಬಂದು ಅಂಡ ಈ ಫೋಟೋನು ಸರಿಯಾದ ವರ ತೂಲೆಗೆ ಆನು ಚಾರಡು ಕುಲ್ಲದೆ ಪೊನ್ನು ಬಗ್ಗದಲು ಕುಟ್ಟಿ ಕಾರದ ಮುಟ್ಟು ಬೊಕ್ಕ ಪ್ಯಾಂಟನ್ನು ತೂನಾಗ ಅವು ಸರಿ ಅರ್ಥ ಆಪುಂಡು. ಈ ಫೋಟೋ ತೂಲೆಗೆ ನಮ್ಮ ಪೊಣ್ಣನ ಪಿರವದ ಸೀಟಿಡು ಕುಲ್ಲದ ಅಲ್ಲಿ ನಮ್ಮನ್ನು ಪಿರ ತಿರ್ಗದು ತೂವೊಂದು ಉಲ್ಲಲು ಅಲೆನ ದೃಷ್ಟಿ ತೂನಾಗ ಡೀಪ್ ಆದ ನಮ್ಮನ್ನು ತೂಯಿಲೆಕ್ಕ ತೋಜುಂಡು. ಅಂಡ ಸರಿ ಫೋಟೋ ತೂಯರನ್ನ ಅಂಡ ಗೊತ್ತಾಪುಂಡು ಅವು ಪೊಣ್ಣು ಹತ್ತು ಗಾಡಿಡು ಕುಲ್ದಿನ ಜನತ ಕೈಟಿತ್ತಿನ ಮ್ಯಾಗ್ಸಿನ್ದ ಫೋಟೋ ಬಂದು. ಈ ಫೋಟೋ ತೂಲೆಗೆ ಕೊಬ್ಬ ಈ ಪೊಣ್ಣಗ ಮೂಜಿ ಕಾರು ಉಂಟು ಬಂದು ತೋಜುಜ ಮೂಜಿ ಕಾರು ಇಜ್ಜಿಯೇ ಅಲ್ಲಿ ಕಾರು ಮಡಿತದ ಕುಲ್ದು ಕೈಟ್ ಬಿಯಮನ್ನು ಪತ್ತೊಂದದು. ಈ ಫೋಟೋ ತೂನಾಗ ಈ ಪೊಣ್ಣನ ಮಂಡೆದ ಆನುಲಿನ ಮಂಡಲಕ್ಕೆ ಉಂಡು ಪಂಡದ ಇನ್ಯರ ಸರಿ ಫೋಟೋ ತೂಲೆಗೆ ಪೊಣ್ಣು ಬಗ್ಗದು ಕುರ್ಸುಡು ಕುಲ್ಲುದು ಆನನ ತರ್ಕದ ಪತ್ತದಲ್ ಆನನ ಮಂಡೆದ ಅಪೆದ ಮೇಟು ಪೊಣ್ಣನ ಮಂಡೆ ಉಂಡು. ಈ ಬಾಲ್ಯದ ಕೈದಾನೆ ಈತು ಮಲ್ಲ ಹತ್ತು ಬಾಲ್ಯ ಫೋಟೋಕು ಪೋಸ್ ಕೊಡ್ತಿನ ತೂನಾಗ ಅಂಚ ಇನ್ನುಂಡು ಅಂಡ ಅವು ಕೈ ಅಲೆನ ಪಿರವಡಿತ್ತಿನ ಅಲೆನ ಅಮ್ಮೆರನು ಎಲೆ ಈ ಆನು ಒಂದೇ ಜೀವಾಗ ಅಂಟದಿನ ಅಮರ ಪೊಂಡುಲಿಂದಾನೆ ತೆತ್ತು ಬರ್ತದೆ ಇಜ್ಜಿ ಅವು ಫೋಟೋಟು ಅಂಚ ತೋಜುನು. ಫೋಟೋತ ಬ್ಯಾಕ್ ಗ್ರೌಂಡ್ ಕತ್ತಲೆ ಎತ್ತಿನ ಹಿಡ್ದವರ ಬೊಕ್ಕ ಬರಿಟಿತ್ತಿನ ಪೊಣ್ಣು ಕಪ್ಪು ಟಾಪು ಪಾಡ್ದು ಉಂತಿನ ಕಾರಣ ಅತ್ತಂದೆ ನಡುಟೆತ್ತಿನ ಪೊಣ್ಣು ಕಪ್ಪು ಬಣ್ಣದ ಶಾರ್ಟ್ ಸ್ಕರ್ಟ್ ಪಾಡಿನ ಕಾರಣ ಅಂಚ ತೋಜುನು. ಪೊಣ್ಣುಲು ಪ್ಯಾಂಟ್ ಪಾಡ್ನವು ಇತ್ತದ ಕಾಲೋಡು ಅವು ಸಾಮಾನ್ಯ ಅಂಡ ಆನುಲು ಪೊಣ್ಣುಲಿನ ಸ್ಕರ್ಟ್ ಪಾಡ್ನವು ತೂತರ ಈ ಫೋಟೋ ಐಕೆ ವಿಶೇಷ ತೋಜುಂಡು. ಆನು ಪೊಣ್ಣನ ಸ್ಕರ್ಟ್ ಪಾಡಿಲಕ್ಕ ಸರಿಯಾದ ತೂಯರನ್ನ ಅಂಡ ಆನು ಪ್ಯಾಂಟೇ ಪಾಡ್ದೆ ಪೊಣ್ಣು ಸ್ಕರ್ಟ್ ಪಾಡ್ದಲು ಅಂಡ ಫೋಟೋ ದೈದಿನ ವಿಶೇಷತೆಡು ಅವು ಅಂಚ ತೋಜುಂಡು. ಓ ಈತು ಮಲ್ಲ ಚನೀಲು ಇಂದು ಒಲ್ಪದವು ಆಫ್ರಿಕಾದನ ಜನ ಪಾತಿರಂದಿಪ್ಪೇರು ಮಲ್ಲ ಮಲ್ಲ ಸೊತ್ತುಲು ದಾಲ ಇತ್ತಂಡ ಅವು ಪಿದೈ ಊರದಕ್ಲ ಬಂದು ಈತು ಮಲ್ಲ ಚನೀಲ್ ತೂನಾಗ ಅವು ಊರದ ಬಂದು ತೋಜು ಜತೆ ಅವು ಫೋಟೋಲ್ಲ ಊರ್ದತ್ತು ಚನಿಲ್ಲ ಊರದತ್ತು ಕಡೆಯಕಾದು ಫೋಟೋ ದೈದಿನ ಎಲ್ಲ ಊರ್ದಯತ್ತು ಅಂಡ ಇಂದೆತ ಇನಾಮು ಮಾತ ಸಂದೋಡು ಚನಿಲ್ ಕಾರದಾತ್ತು ಮಲ್ಲ ಬರ್ಪಿಲಕ್ಕ ಫೋಟೋ ದೈದೆತ್ತ ಆಯ್ತು.